ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಪಿಂಗರ ವ್ಲಾಗ್ಸ್ ಸ್ವಾಗತ. ಫ್ರೆಂಡ್ಸ್, ಯಾನ್ ದುಂಬುದ ಒಂಜಿ ವ್ಲಾಗ್ಡ್ ಯಾನ್ ನಿಕ್ಲೆ ತೂಪದಿತ್ತೆ. ಜೋಕ್ಲಾಟಿಗೆ ಪನ್ಪ ಪುದರ್ದ ವ್ಲಾಗ್ ಪಂದಿತ್ತೆ. ಎನ್ನ ಇಲ್ಲ ಕೈತಲ್ದ ಜೋಕ್ಲು ಸುಮಾರು ಜನ ಜೋಕ್ಲು ಸೇರ್ದಿರು ಸೇರುವೆರು ಬೊಕ ಬಯ್ಯದ ಪೊರ್ತು ಗೊಬ್ಬೊಂದು ಉಪ್ಪುವೆರು. ಅಕ್ಲೆನ್ ತೂನಗ ಟೈಮ್ ಪಾಸ್ ಆಪುಂಡು ಯಾನ್ ನಿಕ್ಲೆ ಪಂದಿತ್ತೆ. ಅಂಚನೆ ಇನಿ ಬಯ್ಯಡ್ಲ ಈ ಜೋಕ್ಲು ಪೂರ ಗೊಬ್ಬೊಂದಿತ್ತೇರು. ಇತ್ತೆ ಆತತ್ ಐಡ್ಲ ಜಾಸ್ತಿ ನೆರೆಕರೆತ ಸುಮಾರು ಜೋಕ್ಲು ಬತ್ತ್ ಸೇರ್ದೇರು. ಸೊ ಇನಿಲ ಯಾನ್ ಕೆಲವು ವೀಡಿಯೋಸ್ ಪೂರ ದೇದೆ. ಸೊ ಅವೇನು ಈ ವ್ಲಾಗ್ಡ್ ಯಾನ್ ನಿಕ್ಲೆ ತೂಪಾವೊಂದುಲ್ಲೆ. ಸೊ ನಿಕುಲ ಅವೇನು ಒರ ತೂದು ನಿಕುಲು ಎಂಜಾಯ್ ಮನ್ಪುಲೆ. ಎನ್ನ ಇಲ್ಲ ಕೈತಲ್ ಒಂಜಿ ಎಲ್ಯ ನಾಯಿ ಉಂಡು. ಸೊ ಆ ನಾಯಿದೊಟ್ಟಿಗೆ ಗೊಬ್ಬುನು. ಆ ನಾಯಿಗ್ಲೀತೆ ಗೊಬ್ಬು ಗೊಬ್ಬುದು ಅಭ್ಯಾಸ ಆತುಂಡು. ಆ ನಾಯಿಡ ಇಂಚನೆ ಪಾತೆರ್ ಪಾತೆರ್ದು ಐಕ್ ತುಳು ಕನ್ನಡ ಪೂರ ಭಾಷೆಲ ಕಲ್ಪದ್ ಬಿಡ್ತೇರು ಜೋಕುಲೆ. ಅವುಲ ದಾಲ ಇಂಚನೆ ರಿಯಾಕ್ಟ್ ಮಲ್ತೊಂದುಪ್ಪುಂಡು. ಆಂಡ್ ಐಕ್ಲ ಎಡ್ಡೆ ಖುಷಿ ಆವೊಂದುಪ್ಪುಂಡು. ಸುಯ್ಯರದಾಲೆಜ್ ದೆಪ್ಪುನ್ ಮಾತ್ರ ಅಪ್ಪ ಇದಕ್ಕೆ ಬಿ ಅಲ್ಪ ಏನ ಅಜ್ಜಲೆತ್ತೀರ ಅಂಚು ಜೋರು ಬಲ್ತೊಂದುಲ್ಲೆ ಪೋಡಿದು. ಮೋಲು ಎಂಕಲ್ನ ಎಲ್ಯ ಬಾಲೆ ತಶೀಂದು ಆಲು ಇತ್ತೆ ಮಸ್ತ್ ಜೋರಾತಲು. ಆಲು ಅಜ್ಜಿಗ್ಲ ಪೋಡಿಜಾಲು, ಅಮ್ಮಗ್ಲ ಪೋಡಿಜಾಲು, ಏರೆಗ್ಲ ಪೋಡಿಜಾಲು, ಪನ್ನ ಅಂತೂ ಕೇನುನೇ ಇಜ್ಜಾಲು. ಅಕುಲು ಮಲ್ಲ ಜೋಕ್ಲು ಐಕ್ ಮಿತ್ತರ್ ಬೇರ್ ಪಂದು ಈ ಬಾಲೆಲ್ಲ ಪೋದು ಮಿತ್ತರ್ನು. ಆಲ್ ಪೋಪು ಜಲ್ ಪನ್ನಾಗ ಬಕ್ಕ ಆ ಎಲ್ಲಿ ಆಣೆ ತಟ್ಟದು ಕೊಂದುಲು ಇಲ್ಲ ಗೆತ್ತವನ್ ಲೆಕ್ಕ ಆಣ್ ಲಾಸ್ಟ್. ಒಂದೊಂದು ಇಲ್ಲಲ್ಲಿ ಯಾನ್ ದುಂಬಲ ಬಂದಿತ್ತೆ. ಎಂಕ್ಲ ಇಲ್ಲ ಮಲ್ಲ ಜಾಲ್ ಇತ್ತಿನ ಹಿಡ್ದವರ ಜೋಕ್ಲು ಬತ್ತದು ಸುಮಾ ಪೊರ್ತು ಮೂಲು ಬಲ್ತೊಂದು ಗೊಬ್ಬೊಂದು ಗಲಾಟೆ ಮಲ್ತೊಂದು ಉಪ್ಪೇರು. ಅವೇನು ತೂನಾಗ ಪೊರ್ತು ಪೋಪುಂಡು ಎಂಕ್ಲ ಇಲ್ಲ. ಕುಡಂಜಿ ಬತ್ತಂಡು ಅಲ್ಲೆಲ್ಲಿಯ ಬಾಲೆ ತಶಿ ಅಲ್ಲೊಂಚೂರು ಸ್ಲೋ ರನ್ನರ್. ಅಕುಲು ಪೂರ ಬೇಗ ಬೇಗ ಬಲಿಪೇರು, ಮೋಲೊಂಚೂರು ಮೆಲ್ಲ. ಒಂದು ಎಂಕಲ ಇಲ್ಲ ಕೈತಲ್ದ ಅಜ್ಜಿ ಆರು ಏತ್ ನೆರ್ನಲ ಪೆಟ್ಟುಕೊರಂಡಲ ಕೇನ್ ಲೆಕ್ಕ ಇಜ್ಜಲ ಆಲು ಆಲುಂದತ್ತು ಮಾತ ಜೋಕುಲ್ಲ. ಚೂಚೂರು ಪಾತೆರೆ ಕಲ್ತದಲ್ಲ ಅಲ್ಲಿ ದಾದ ಪನ್ಪೊಲದು ಮಾತ್ರ ಏರೆಗ್ಲ ಅರ್ಥನೇ ಆಪಿಜಿ. ಒಂದು ಏಪಲದ ಸೀನ್ ಮೆಕುಲ್ ರಡ್ಡ್ ಜನ ಏಪಲ ಗಲಾಟೆ ಮಲ್ತೊಂದೇ ಹಸುರುವಂತೆ. ದಾದಿಜ್ಜಿದೆ ತಶಿ ಬಯದ ಪೊರ್ತುಡಿ ಜೋಕುಲು ತೂಪುನೇಟೆ ಟೈಮ್ ಪಾಸ್ ಆಪುಂಡು ಎಂಕ್ಲೆ. ಮಾತ ಪ್ರಾಯದ ಜೋಕುಲ್ಲ ಉಲ್ಲೇರು ಮಾತ ನಮ್ಮನೆದ ಗೊಬ್ಬುಲ ಉಂಡ ಜೋಕುಲ್ಡ. ಒಂದೊಂದು ಪೂರ ತೂನಾಗ ಜೋರು ತೆಲಿಕೆಲ್ಲ ಬರ್ಪುಂಡು ವಾ ಕಾಮಿಡಿ ಶೋಕ್ಲ ಕಮ್ಮಿ ಜೀನ್ ತೋಜುಂಡು. ಸೊ ಈ ವಿಡಿಯೋ ನಿಕ್ಲೆ ಮಾತ ಲೈಕ್ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕುಡೊಂಜಿ ವಿಡಿಯೋ ದೊಟ್ಟಿಗೆ ಕೂಡ ಬರ್ಪೆ ಅಲ್ಲಿ ಮುಟ್ಟ ಮಾತಾಡಗ್ಲ. ಬಾಯ್.